ಎಂಕ್ಲು ಶಿರ್ತಡ್, ಶಿರ್ತಡ್ ಜಯಶ್ರೀ ಹೋಟೆಲ್, ಬಸ್ ಸ್ಟಾಂಡ್ ಎದುರುಡೆ ಜಯಶ್ರೀ ಹೋಟೆಲ್. ಎಂಕ್ಲು ದೋಸೆ ತಿಂಡ್ರೆ ಬರ್ತದೆ. ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ, ಇದು ಸತ್ಯ. ಎಂಕ್ಲು ಪೇಪರ್ ದೋಸೆ ರಡ್ಡು ಬಂತ. ಒಂದು ಸೊನ್ನೆ, ಒಂಜಿ ದೋಸೆ. ಫುಲ್ ಫುಲ್ ಟೇಬಲ್ ಉಂಡು. ತೂಕ, ಟೇಸ್ಟ್ ಉಂಟು, ಎಂಚ ಉಂಡು ಅಂತ. ಸಚಿನ್, ಅಣ್ಣ ತುಂಡ ಅಣ್ಣ ಏರ್ಲು ಲೈಟ್ ಈ ತೋರಿಂಡು ರಡ್ಡು ಪ್ಲೇಟ್. ಮರಿ ಮರಿ ಓಣ ಸೂಪರ್ ಇತ್ತು, ಸತ್ಯ ಸೂಪರ್ ಇತ್ತು. ಒರಿ ಮಾತ್ರ ಬರ್ತದೆ ಪೇಪರ್ ದೋಸೆಗೆ ನೋಡಿ. ಬತ್ತಂದ್ರೆ ರಡ್ಡು ಜನ ತಿಂಡ್ರ, ನಾಲ್ಕು ಓಡು. ಮುಂದೆ ಜಯಶ್ರೀ ಹೋಟೆಲ್ ಈ ಸೈಡ್ ಉಂಟು. ಒಂದು ಬಸ್ ಸ್ಟ್ಯಾಂಡ್. ಹಾಂ, ಓಕೆ ಬಾಯ್. ಒಂದು ಬಸ್ ಸ್ಟ್ಯಾಂಡ್ ಶಿರ್ತಡಿದ, ಒಂದು ಈ ಸೈಡ್ ಹೋಟೆಲ್ ಉಂಟು.